ಎಂಚೋಲರ್ ಮಾತೆಲ್ಲ ಹುಷಾರುಲ್ಲಾರ ಪಂದೇನೊಂದುಲ್ಲ. ಸೊ ನನ್ನ ಬಾಬುಳ ಉಂಡು. ಗುಡ್ ಮಾರ್ನಿಂಗ್ ಪಂದ್ಲೆ. ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಪನಿ. ಓ ನಿದ್ರೆ ಬರ್ಪುನ್ ಗಾಯ್ಸ್ ಇನಲ್ಪನು. ಸೊ ಜೆಪ್ಪಡು ನಿದ್ರೆ ಬರೋನುಂಡು ಲೈಕ್ ಬೊಕ ಎಂಚಿನ ಪಂಡ ಎನಿ ಡೇ ಬರ್ತದು ವೆಡ್ನೆಸ್ಡೇ ವ್ಲಾಗ್ ನಮ್ಮಂತೊಂದುಲ್ಲ. ವೆಡ್ನೆಸ್ಡೇ ವ್ಲಾಗ್ ಎಂಚಿನ ಸ್ಪೆಷಲ್ ಉಂಡು ಪಂಡ ಅವು ಒಂಜಿ ಇಂದು ಮಸ್ತ್ ಜನಕ್ಕೆ ಹೆಲ್ಪ್ಫುಲ್ ಆಪುಂಡು ಈ ವಿಡಿಯೋ. ದಾಕ್ ಪಂಡ ಈ ಕೆಲವು ಬಿಗಿನರ್ಸ್ ಇಪ್ಪೇರು, ಈ ಕುಕಿಂಗ್ ಕೆಲವು ಬಿಗಿನರ್ಸ್ ಇಪ್ಪೇರು, ಅಂಚನೆ ಬೇತೆ ಬ್ಯಾಚುಲರ್ಸ್ ಇಪ್ಪೇರು, ಅಂಚನೆ ಹಾಸ್ಟೆಲ್ಡ್ ಪಿ ಜಿಡ್ ಮತ್ತು ಸ್ಟೇ ಮಂತ್ ಇಪ್ಪೇರತ ಅಕ್ಲೆ ಮತ್ತು ಕುಕಿಂಗ್ ಮಲ್ಪಡೋದು ಮಸ್ತ್ ಆಸೆ ಇಪ್ಪುಂಡು. ಬಟ್ ಐತ ಪ್ರೊಸೀಜರ್ ಸರಿ ಗೊತ್ತಿಪ್ಪುಜಿ ಅಂಚನೆ ಐಕೇನ ಮತ್ತು ಐಟಮ್ ಬೋಡು ಇಂಗ್ರೀಡಿಯೆಂಟ್ಸ್ ಬೋಡು ಒಂದೇನು ಏತೆ ನಮ್ಮ ಯೂಟ್ಯೂಬರ್ ತೋರ್ದು ಮಂತಂದಲ್ಲ ಆಕ್ಲಿಗೆ ಒಂಜಿ ಕೆಲವು ಸರಿ ಕನ್ಫ್ಯೂಷನ್ ಇಪ್ಪುಂಡು. ಏತ್ ಅಳತೆಗೆ ನೀರು ಪಾಡೋಡು ಏತ್ ಅರಿ ಪಾಡೋಡು ಒಂದು ಪೂರ ಮಾಮೂಲಿ ಅದು ಪೂರ ಜನಕ್ಲ ಒಂಜಿ ಡೌಟ್ಸ್ ಇದ್ದೇ ಇಪ್ಪುಂಡು, ಕನ್ಫ್ಯೂಷನ್ ಅಡಿಪೇರು. ಸೊ ಅಂಚಿತ್ನಕ್ಲಿಗೆ ಪೂರ ಐನಿ ಒಂಜಿ ಎಡ್ಡೆ ವೀಡಿಯೋ ಪತ್ತೊಂದು ಯಾನಿನಿ ಬೊಯ್ದೆ ದಾದ ಪಂಡ ಮಸ್ತ್ ಇಂಗ್ರೀಡಿಯೆಂಟ್ಸ್ ಇಪ್ಪಂದೆ. ಸೊ ಇದು ಪಲಾವ್ ಮಲ್ಪುಗ ಪಂದುಲ್ಲೆ ಸಿಂಪಲ್ ಅದೊಂದು ನಿಕ್ಲಿಗೆ ಪಲಾವ್ ಪಂದು ಕೊರ್ಕ ಪಂದು ಬೈದೆ. ಸೊ ಕೆಲವು ಜನತೆ ಯೋಚನೆ ಇಪ್ಪು ಪಲಾವ್ ಮಸ್ತ್ ಇಂಗ್ರೀಡಿಯೆಂಟ್ಸ್ ಬೋಡವು ಮತ್ತು ಎಂಕ್ಲಿಲ್ಲಾಡಿ ಇಜ್ಜಿ ಅಂಚೆ ಇಂಚ ಪದ್ದು ದಾಲ್ ಎಜ್ಜಿ ಎಣ್ಣೆ ಇಲ್ಲಡ್ಲ ಇನಿ ದಾಲ್ ಎಜ್ಜಿ ಆಂಡಲೆ ಯಾನ್ ಸಿಂಪಲ್ ಅದು ಏನಲ್ಲ ಇಂಗ್ರೀಡಿಯೆಂಟ್ಸ್ ಇಪ್ಪಂದೆ ಲಾ ಮಲ್ಪರೆ ಆಪುಂಡು ಮಲ್ಪರೆ ಸಾಧ್ಯ ಆಪಣೊಂದು ಅಂಚಿತ್ನ ಒಂಜಿ ಕಂಟೆಂಟ್ ಪತ್ತೊಂದು ನಿಗಲ್ನ ಇದ್ರೊಡು ಬೈದೆ. ಸಿಂಪಲ್ ಆದ ಇನ್ನು ಎಂಚು ಪಲಾವ್ ಮಲ್ಪುವೆ ದಾದಲೆ ಎನ್ನ ಫೇಸ್ ಮತ್ತು ತೋಚ್ಪದ ನಿಕ್ಲಿಗೆ ಜಾಸ್ತಿ ಪಾತೆರ್ದು ಒಂದು ಪುರ ಮಲ್ತದ್ದು ನಿಕ್ಲಿಗೆ ಯಾನು ವೀಡಿಯೋ ಮಲ್ಪುಜಿ. ಸೊ ಜಸ್ಟ್ ಯಾನು ಪಲಾವ್ ಮಲ್ಪನ ಎಂಚ ಪ್ರೊಸೀಜರ್ ಅಂದು ಫುಲ್ ವೀಡಿಯೋ ತೋಚ್ಪ ಒಂದು ಪೋಪೆ ಓಕೆನಾ. ಸೊ ವೀಡಿಯೋದು ಲೈಫ್ ಹೋಕನಾ, ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್. ಸೊ ವೀಡಿಯೋದು ಲೈಫ್ ಹೋಕನಾ ಬೊಬ್ಬು, ವೀಡಿಯೋದು ಲೈಫ್ ಹೋಕನಿ. ಸೊ ವೀಡಿಯೋದು ಲೈಫ್ ಹೋಕನಿ ನಮ್ಮ ಪಲಾವ್ಗೆ ಏನಪ್ಪರ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ಒಂದು ಫಸ್ಟ್ ನೋಟೆಡ್ ಮಂತೊಂದೆ. ಫಸ್ಟ್ಗಿತ್ತೆ 2 ಟೊಮೆಟೊ ಕಟ್ ಮಂತೊಂದೆ, ಅಂಚನೆ ಸ್ಲೈಸ್ ಆಫ್ ಆನಿಯನ್, ಅಂಚನೆ ಕ್ಯಾಪ್ಸಿಕಮ್, ಬೀನ್ಸ್, ಕ್ಯಾರೆಟ್, ಪೊಟೆಟೊ ನಿಕಲ್ ಇಲ್ಲಡು ಹೂವು ವೆಜಿಟೇಬಲ್ಸ್ ಅವೈಲಬಲ್ ಉಂಡು ಅವನ್ ನಿಕಲ್ ಯೂಸ್ ಮಲ್ಪಲೆ. ಸೊ ನೆಕ್ಸ್ಟ್ ನೆಟೆ ಯಾನು ಬೆಳ್ಳುಳ್ಳಿ ಯಾನು ಜಾಸ್ತಿ ಅದು ಗೆತೊಂದೆ ಐಕೋಸ್ಕರ ಯಾನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟನ್ನು ಒಂತೆ ಗೆತೊನೊಂದುಲ್ಲೆ. ಇಕ್ಲೆಗ್ ಒಂಜಿ ವೇಳೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಜಾಸ್ತಿ ಬೋಡುಂದಣ್ಣ ಗೆತೊನ್ನೊಲಿ ಅಂಚನೆ ಮೂಲ್ ಟರ್ಮರಿಕ್ ಪೌಡರ್ ಒಂತೆ ಐಡ್ ಬೊಕ್ಕ ಚಿಲ್ಲಿ ರೆಡ್ಡನ್ನು 4 ಪೀಸ್ ಮಂತೊಂದೆ ಐಡ್ ಬೊಕ್ಕ ಬಿರಿಯಾನಿ ಮಸಾಲನ ಗೆತೊಂದೆ. ಯಾನ್ ಬಿರಿಯಾನಿ ಮಸಾಲನ್ನು ಇಲ್ಲಡೆ ಪ್ರಿಪೇರ್ ಮಲ್ತೀನಿ ನಿಕ್ಲಿಗೆ ಬೋಡುಂದ ಅಣ್ಣ ನೆಕ್ಸ್ಟ್ ವ್ಲಾಗ್ ಯಾನಿಗೆ ಪಾಂಡಾರ ನಿಕ್ಲಿಗೆ ಬಿರಿಯಾನಿ ಮಸಾಲ ನೆಂಚ ಇಲ್ಲಡೆ ಮಲ್ಪುಡ್ ಬಂದು ವ್ಲಾಗ್ನ ಅಪ್ಲೋಡ್ ಮಲ್ಪುವೆ. ಐಡ್ ಬೊಕ್ಕ ಮೂಲ್ಯಾನು ಸೊಸೈಟಿದ ಅರಿನು ಗೆತೊಂದೆ ಒಂಜಿ ರಡ್ಡರೆ ಪಾವ್ದಾತು ಯಾನು ಅರಿನು ಗೆತೊಂದೆ ನಿಕ್ಲಿಗೆ ಬೇತೆ ಹೂ ಅವೈಲಬಲ್ ಉಂಡು ಅರಿನ್ ಅವು ಗೆತೊನೊಲಿ. ಬಟ್ ಯಾನಿನಿ ಸೊಸೈಟಿದ ಅರಿಟು ಪಲಾವ್ ಎಂಚ ಮಲ್ಪುನೋ ಪಂದು ಕೊರೊಡೊಂದುಲ್ಲೆ. ಐಡ್ ಬೊಕ್ಕ ಅಂತ ಕೊತ್ತಂಬರಿ ಸೊಪ್ಪುನು ಪಸೊನ್ಲೆ. ಐಡ್ ಬೊಕ್ಕ ಯಾನ್ ನೆಟ್ಟ ಒಂತ ಎಣ್ಣೆ ಅಂಚನೆ ಉಪ್ಪುಲ ಗೆತೊನೊಂದುಲ್ಲೆ. ನೆಕ್ಸ್ಟ್ ಒಂಜಿ ಗ್ಯಾಸ್ಗೆ ಕುಕ್ಕರನ್ನು ದೀದು ನಿಕ್ಲೆಡ ಹೂ ಅವೈಲಬಲ್ ಉಂಡು ಪಂಡ ಗೀ ಕೆಲವು ಜನತೆ ಇಲ್ಲಡಿ ಇಪ್ಪುಂಡು ತುಪ್ಪ ಮತ್ತು ಇಪ್ಪುಂಡು ಯೂಸ್ ಮಲ್ಪೇರು ಜಾಸ್ತಿ ಅಕ್ಕುಲು ತುಪ್ಪನಿ ಯೂಸ್ ಮಂತದ್ದು ಮಲ್ಪುಲೆ. ಎಂಕುಲು ಸಿಂಪಲ್ ಆದೀನಿ ಪಲಾವ್ ಮಲ್ತೊಂದುಲ್ಲತ ಐಕಾದಿ ಯಾನಿನಿ ಆಯಿಲ್ ಯೂಸ್ ಮಂತೊಂದುಲ್ಲೆ. ಕೊಕೊನೆಟ್ಲ ಆಯಿಲ್ ಆಪುಣ ಅಂಚನೆ ಪಾಮ್ ಆಯಿಲ್ ಆಯಿಲ್ ಆಪುಂಡು ನಿಕ್ಲೆಲ್ಲ ಓ ಆಯಿಲ್ ಇಷ್ಟ ಉಂಡ ಅವೇನು ಆಯಿಲನ್ನು ಪಾಡೊನ್ಲೆ. ಬಟ್ ಸೊ ಎಣ್ಣೆನೊಂತೆ ಜಾಸ್ತಿಯೇ ಪಾಡೊಂದೆ ಈನಿಕ್ ಪಂಡ ನಿಕ್ಲೆಗ್ ಎಡ್ಡೆ ಕ್ರಿಸ್ಪಿ ಆದ ತರಕಾರಿ ಮತ್ತು ಬೇಯ್ಪುಂಡು ಅಂಚನೆ ಲಾಸ್ಟ್ಗ್ಲ ಎಡ್ಡೆ ಟೇಸ್ಟ್ ಕೊರ್ಪುಂಡು. ಐಕಾದಿ ಅನ್ಮೂಲು ಚೂರು ಎಣ್ಣೆ ಜಾಸ್ತಿಯೇ ಪಾಡೊನೊಂದುಲ್ಲೆ. ಬೊಕ ಗ್ರೇವಿಲ ಎಡ್ಡೆ ಟೈಪ್ಡ್ ತಿಕ್ನೆಸ್ ಅದು ಬರ್ಪುಂಡು ಐಕೋಸ್ಕರ. ನೆಕ್ಸ್ಟ್ ನಿಗಲಿಲ್ಲಡು ಯಾನು ಈ ಪಲಾವುನು ಸಿಂಪಲ್ ಆದ ಏನಲ್ಲ ಜಾಸ್ತಿ ಇಂಗ್ರೀಡಿಯೆಂಟ್ಸ್ ಇಜ್ಜಂದು ಯೂಸ್ ಮಂತೊಂದುಲ್ಲೆ. ಐಕಾದ ನಿಗಲೇಡ ಈನಾಂಡಲ ಈ ಸ್ಪೈಸಿಯಸ್ ದಾದಂಡಲ ಇತ್ತಂಡ ಚಕ್ಕೆ ಲವಂಗ ಇಂಚ ಪೂರ ಇತ್ತಂಡ ಆ್ಯಡ್ ಮಲ್ಪೊಲಿ. ಬಟ್ ಯಾನ್ ಮೂಲು ಓಲ ಆ್ಯಡ್ ಮಂತೊಂದು ಇಜ್ಜಿ ಎಂಕ್ಲಿಲ್ಲದಕ್ಲಿಗೆ ಜಾಸ್ತಿ ಇಷ್ಟ ಆಪುಜಿ ಐಕೋಸ್ಕರ ಫಸ್ಟಿಗೆ ಡೈರೆಕ್ಟ್ ಮೂಲು ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ. ಬೆಳ್ಳುಳ್ಳಿ ಪಾಡ್ದು ನೆಕ್ಸ್ಟ್ ಐಕೆ ಮುಂಚಿ ಉಂಡತ ಚಿಲ್ಲಿ 4 ಕಟ್ ಮಂತದ್ದು ರೆಡ್ ಪೀಸನ್ನು 4 ಕಟ್ ಮಂತೊಂದೆ ಅವೇನು ಮೂಲು ಆ್ಯಡ್ ಮಂತೊಂದುಲ್ಲೆ. ಸೊ ರೆಡ್ ಅವೇನು ಲಾಯ್ಕ್ ಮಂತದ್ದು ಎಣ್ಣೆಡ್ ಫ್ರೈ ಮಲ್ಪುಲಿ. ಫ್ರೈ ಅವನ ಮುಟ್ಟ ಕಾಪುಲೆ ಒಂಚೂರು ಬೆಳ್ಳುಳ್ಳಿ ಮತ್ತು ಕ್ರಿಸ್ಪಿ ಆದ ಫ್ರೈ ಆವಡು.
ಈ ಸಿಂಪಲಾದ ಪಲಾವ್‌ನು ನಿಕ್ಲೆನ್ ವಾ ಸ್ಟೈಲಡ್ ಬೋಡಾಂಡ ಮಲ್ಪೊಲಿ ಇತ್ತೆ ಎಣ್ಣೆ ಪಾಡ್ದ್ ಯಾನ್ ಡೈರೆಕ್ಟ್ ಬೆಳ್ಳುಳ್ಳಿ ಅಂಚನೆ ಚಿಲ್ಲಿ ಅಂಚ ಪಾಡ್ಯನ ನಿಕ್ಲೆಗ್ ಸ್ಪೈಸಸ್‌ನ್ ಆ್ಯಡ್ ಮಂತುದು ಸ್ಪೈಸಸ್‌ನ್ ಎಡ್ಡೆ ಮಂತುದು ಫ್ರೈ ಮಂತೊನೊಲಿ ಗೀ ಪಾಡಂಡ ನನ್ಲ ಟೇಸ್ಟ್ ಬರ್ಪುಂಡು. ಸೊ ಯಾನ್ ಇತ್ತ್‌ನ ಐಟಮ್‌ಡ್ ನಿಕ್ಲೆ ಎಂಚ ಸಿಂಪಲ್ ಆದ್ ಪಲಾವ್ ಮಲ್ಪುಂಡು ಪಂದ್ ಮೂಲು ಪಂದ್ ಕೊರೊಂದುಲ್ಲೆ. ಸೊ ಐಕೋಸ್ಕರ ಯಾನ್ ಓಲ ಈ ಗೀ ಆವಡ್ ಅಥವಾ ಓಲ ಆ್ಯಡ್ ಮಂತೊಂದುಜಿ. ನೆಕ್ಸ್ಟ್ ಯಾನ್ ನೆಟೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್‌ನು ಒಂತೆ ಪಾಡೊಂದೆ. ಯಾನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್‌ನು ಒಂತೆಗೆ ತೊಂದ್ರ ಕಾರಣ ದಾದ ಪಂಡ ಮೂಲು ಯಾನ್ ಬೆಳ್ಳುಳ್ಳಿನ್ ಆ್ಯಡ್ ಮಂದೆತ ಐಕೋಸ್ಕರ ಯಾನ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್‌ನ್ ಯಾನ್ ಒಂತೆ ಆ್ಯಡ್ ಮಂತೊಂದೆ. ನಿಕಲೆಗ್ ಬೆಳ್ಳುಳ್ಳಿನ್ ನಿಕುಲು ಕಟ್ ಪೀಸ್ ಆದ್ ತಿನ್ರೆ ಇಷ್ಟ ಮಲ್ಪುಜೆರಂದಾಂಡ ಇಲ್ಲಡ್ ನಿಕುಲು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್‌ನ ಪಾಡೊನಿ ಬೊಕ್ಕ ಬೆಳ್ಳುಳ್ಳಿನ ಬೋಡಾಂಡ ಸ್ಕಿಪ್ ಮಂತೊನೊಲಿ. ಐಕೋಸ್ಕರ ನಿಕುಲು ಎಂಚ ಬೋಡು ಇಲ್ಲಡ್ ಇಂಚ ಇಷ್ಟ ಮಲ್ಪೆರ್ ಅವೆನ್ ಆ್ಯಡ್ ಮಂತೊಂಡೆ ಇಷ್ಟ ಇಪ್ಪಂದ ನಾವೇನು ಸ್ಕಿಪ್ ಮಂತೊಂದು ಪೋಲೆ ಓಕೆನಾ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದಿಪ್ಪತ್ತ ಐತ ಹಸಿ ವಾಸನೆ ಪೂರ ಪೋಯಿ ಬೊಕ್ಕ ನೆಕ್ಸ್ಟ್ ಮೂಲು ನೀರುಳ್ಳಿನ ಪಾಡೊಂದುಲ್ಲೆ. ನೀರುಳ್ಳಿ ಪಾಡ್ದು ಬೊಕ್ಕ ಒಂಚೂರು ವೆಯ್ಟ್ ಮಲ್ಪೊಡು ಆಪುಂಡು ದೇಕ್ ಪಂಡ ನೀರುಳ್ಳಿ ಲಾಯ್ಕ್ ಮಂತುದು ಕೆಂಪು ಬಣ್ಣ ಬರ್ಪುಂಡು ಮುಟ ಅವೆನ್ ಲಾಯ್ಕ್ ಮಲ್ತುದು ಫ್ರೈ ಮಲ್ಪೊಡು. ದಯ ಪಂಡ ಇಡೀ ಪಲಾವ್ಡು ಟೇಸ್ಟ್ ಜಾಸ್ತಿ ಬರ್ಪುನ ಈನ ಪಂಡ ನೀರುಳ್ಳಿ ಇಪ್ಪಂದೆ ಜಾಸ್ತಿ ಅದು ಓಲ ಪಲಾವ್ ಮಲ್ತಂಡ ಆತ್ ಎಡ್ಡೆ ಆಪುಜಿ ಎನ್ನ ಲೆಕ್ಕೊಡಿ ಪನ್ಪುನ ಐಕ ಅದು ಮೂಲು ನೀರುಳ್ಳಿ ಆ್ಯಡ್ ಮಂತುದು ಲಾಯ್ಕ್ ಮಂತುದು ಅವು ಕೆಂಪು ಬಣ್ಣ ಬರ್ಪುಂಡು ಮುಟ ಲಾಯ್ಕ್ ಮಂತುದು ಕ್ರಿಸ್ಪಿ ಆದವೆನ್ ಎಣ್ಣೆಡ್ ಫ್ರೈ ಮಂತೊನ್ಲೆ. ನೀರುಳ್ಳಿ ಪಾಡಿ ಬೊಕ್ಕ ಜಾಸ್ತಿ ಜನಕ್ ಈ ಕಾಪರ ಆಪುಜಿ ಅಂಚಿತ್ನ ಟೈಮಡ್ ನಿಕುಲು ಒಂತೆ ಉಪ್ಪುನ್ ಆ್ಯಡ್ ಮಂತೊನ್ಲೆ ಉಪ್ಪುನ್ ಆ್ಯಡ್ ಮಂತಿ ಬೊಕ್ಕ ಅವು ಬೇಗ ನೀರುಳ್ಳಿ ಕ್ರಿಸ್ಪಿ ಆದ್ ಕೆಂಪು ಬಣ್ಣಗ್ ಕಾರಣ ಆಪುಂಡು. ಒಂದೊಂಜಿ ಟ್ರಿಕ್ಸ್ ನಿಕುಲು ಯೂಸ್ ಮಲ್ಪುಲೆ ಬೇಗ ನೀರುಳ್ಳಿ ಬೇಯ್ಪುಂಡು. ದಾಯೆ ಪಂಡ ಕೆಲವು ಜನಕ್ ಟೈಮ್ ಇಪ್ಪುಜಿ ಅವು ಕಾಪುನ ಮುಟ ಆವೊನ ಮುಟ ಇರೆಗ್ಲ ಪೇಷನ್ಸ್ ಇಪ್ಪುಜಿ ಆತ್. ಐಕೋಸ್ಕರ ಪಂಡೆ ಈ ಟ್ರಿಕ್ಸನ್ನು ನಿಕುಲು ಯೂಸ್ ಮಲ್ಪುಲೆ ನಿಕ್ಲೆಗ್ ಬೇಗ ನೀರುಳ್ಳಿ ಬೇಯ್ಪುಂಡು. ಸೊ ನೆಕ್ಸ್ಟ್ ಅವು ಆಯ್ ಬೊಕ್ಕ ನೀರುಳ್ಳಿ ಪೂರ ಕೆಂಪು ಬಣ್ಣ ಬತ್ತಿ ಬೊಕ್ಕ ನೆಕ್ಕ್ ಟೊಮೆಟೊನ್ ಆ್ಯಡ್ ಮಂತೊನ್ಲೆ. ಸೊ ಬೊಕೊಂಜಿ ಟೈಪ್ಡ್ಲ ಪಲಾವ್ ಮಲ್ಪರ ಸಾಧ್ಯ ಆಪುಂಡು ಈನ ಪಂಡ ಟೊಮೆಟೊನ್ ಜಾಸ್ತಿ ಯೂಸ್ ಮಲ್ಪುಲೆ ಕೆಲವು ಜನ ಟೊಮೆಟೊ ಬಾತ್ ಪೂರ ಪನ್ಪೆರತ. ಸೊ ನೆಕ್ಸ್ಟ್ ನಿಕ್ಲಿ ಬೋಡುಂದಾಂಡ ಟೊಮೆಟೊ ಬಾತ್ದ ರೆಸಿಪಿ ಬೋಡಾಂಡೆ ಪಾಡ್ವೆ ಅಂಡ ಪೂರ ಪಲಾವ್ಗ್ಲ ನಿಕುಲು ಟೊಮೆಟೊ ಜಾಸ್ತಿ ಪಾಡಿನ ಜಾಸ್ತಿ ಥಿಕ್ನೆಸ್ ಅಂಚನೆ ಗ್ರೇವಿ ಕೊರ್ಪುಂಡು. ನೆಕ್ಸ್ಟ್ ನೆಕ್ ಪೂರಲ ವೆಜಿಟೇಬಲ್ಸನ್ನು ಯಾನ್ ಮೂಲು ಆ್ಯಡ್ ಮಂತೊಂದುಲ್ಲೆ. ಯಾನ್ ಎಕಡೆ ಪನ್ಲೆಕ್ಕ ಜಾಸ್ತಿ ಎಣ್ಣೆ ಪಾಡಿನ ಉದ್ದೇಶ ದಾದ ಪಂಡ ಅವು ಕ್ರಿಸ್ಪಿ ಆದಿಪ್ಪುಂಡು ವೆಜಿಟೇಬಲ್ಸ್ ಮಾತ ಪೂರ ಪಾಡಿ ಬೊಕ್ಕ ಅವು ಕ್ರಿಸ್ಪಿ ಆದ್ ಬೇಯೋಡುಂದಾಂಡ ಜಾಸ್ತಿ ನಮಕ್ ಎಣ್ಣೆ ಬೋಡ್ ಆಪುಂಡು. ಐಕೋಸ್ಕರ ಯಾನ್ ಫಸ್ಟ್ ಪಂಡೆ ಜಾಸ್ತಿ ಎಣ್ಣೆ ಪಾಡೊನ್ಲೆ ಪಂದ್ ಐಡ್ ಬೊಕ್ಕ ಇಂಕುಲು ಒಂಚೂರು ನೀರಿನ ಬೋಡಂಡ ನೆಕ್ ಆ್ಯಡ್ ಮಲ್ಪೊಲಿ. ನೀರು ಜಾಸ್ತಿ ಪಾಡೊನ ಹೊರ್ಚಿ ಒಂತೆ ಪಾಡೊನ್ಲೆ ದೇ ಪಂಡ ನೀರ್ಲ ಒಂತೆ ಬೀಪುಂಡು ಅಂಚನೆ ಎಣ್ಣೆ ದೊಟ್ಟುಗ್ಲ ಬೇಯ್ಪುಂಡು. ಜಾಸ್ತಿ ಎಣ್ಣೆಲ ಕೆಲವು ಜನಕ್ ಇಷ್ಟ ಆಪುಜಿ ಹೆಲ್ದಿ ಇಪ್ಪುಜಿ ಪನ್ಪೆರ್ ಐಕೋಸ್ಕರ ಒಂತೆ ನೀರು ಆ್ಯಡ್ ಮಂತಂಡ ನೀರು ದೊಟ್ಟುಗು ತರಕಾರಿಲ ಒಂತೆ ಬೇಯ್ಪುಂಡು. ಜಾಸ್ತಿ ಬೇಯ್ಪೊಡುಚಿ ದಾಯೆ ಪಂಡ ಬೊಕ್ಕ ನೆಕ್ಸ್ಟ್ ಅವು ವಿಸಿಲ್ ದೆಪ್ಪುನಗ ಬೇಯ್ಪುಂಡು ಐಕೋಸ್ಕರ ಒಂತೆ ಲೆಕ್ಕದಾತ್ ಬೇಯ್ತುಂಡ ನೆಟೆ ಐಡ್ ಬೊಕ್ಕ ಜಾಸ್ತಿ ಬೇಗ ಬೇಯ್ಪರ ಕಾರಣ ಆಪುಂಡು ಐಕೋಸ್ಕರ ಬನ್ನೆ. ಸೊ ಯಾನ್ ಎಣ್ಣೆ ಪಾಡ್ನೆ ಇಂಕೊಂತೆ ಕಮ್ಮಿ ಅಂದ್ ಅನ್ಸೆಂಡು ಐಕೋಸ್ಕರ ಯಾನ್ ಚೂರು ಎಣ್ಣೆಕ್ ಆ್ಯಡ್ ಮಲ್ತೊಂದುಲ್ಲೆ. ಸೊ ನಿಕುಲು ಯಾನ್ ಎಣ್ಣೆ ಇಂಚ ಪಾಡ್ಯಂದ್ ನಿಕುಲು ಪಾಡ್ರೆ ಪೋರ್ಚಿ ದಾಯೆ ಪಂಡ ಫಸ್ಟಿಗೆ ಏತ್ ಬೋಡ್ ಆತ್ ಕಂಟೆಂಟ್ ದಾತ್ ಎಣ್ಣೆ ಪಾಡೊಂದು ಫಸ್ಟರ್ದು ಬಲೆ ದಾಯೆ ಪಂಡ ಕುಡೋರ ಪಾಡ್ ಆ್ಯಡ್ ಮಂತುಂಡ ಕೆಲವರ ಎಣ್ಣೆ ಅಂಚನೆ ಇಪ್ಪುಂಡು ಕೆಲವರ ಆಂಡ ಬೊಕ್ಕ ಅವು ಆರಾಮಡ್ ಬೆಚ್ಚ ಆದ್ ಪೋಪುಂಡು. ಸೊ ಅವಾಯ್ ಬೊಕ್ಕ ಲಿಡ್ ಕ್ಲೋಸ್ ಮಂತುದು ಉಲ್ಟ ಲಿಡ್ ಕ್ಲೋಸ್ ಮಂತುದು ಒಂಜಿ 2 ಮಿನಿಟ್ಸ್ ಅಥವಾ 1 ಮಿನಿಟ್ ಅಂಚನೆ ದೀಲೆ ಅವು ಐತಾತೆಗ್ ಲೈಕ್ ಒಂಚೂರು ಬೇಯ್ಪುಂಡು ಐಡ್ ಬೊಕ ಒಂಚೂರು ಮಿಕ್ಸ್ ಮಲ್ಪುಲೆ ಎಡ್ಡೆ ಮಂತುದು ಅಡಿಗೆ ಪತ್ತನ ಲೆಕ್ಕ ಲೈಕ್ ಮಂತ್ ಮಿಕ್ಸ್ ಮಂತೊಂದು ಇಪ್ಪುಲೆ. ಸೊ ಮೂಲ್ ನೆಕ್ಸ್ಟ್ ಯಾನ್ ಕರ್ಡನ್ನು ಮಿಕ್ಸ್ ಮಲ್ತೊಂದುಲ್ಲೆ ಕರ್ಡ್ ಪಂಡ ಮೊಸರನ್ನು ಪಾಡೊಂದುಲ್ಲೆ ಅಂತೆ. ಮೊಸರು ನಿಕುಲೆಗ್ ಮಾತ ಪಲಾವ್ಲಗ್ ಎಡ್ಡೆ ಗ್ರೇವಿ ಬರೊಡುಂದಾಂಡ ನಿಕುಲು ಮೊಸರನ್ನು ಮಿಸ್ ಮಲ್ಪೊಡ್ಚಿ ಕರ್ಡನ್ನು ಮಿಸ್ಸೇ ಮಲ್ಪರ ಪೋರ್ಚಿ ದಾಯೆ ಪಂಡ ಅವೇ ಮೀನ್ ಗ್ರೇವಿ ಬರ ಕಾರಣ ಅಂಚನೆ ಪುಳಿ ಒಂತೆ ಟೈಪ್ ಅಂಚನೆ ಎಡ್ಡೆ ಟೇಸ್ಟ್ ಕೊರ ಅವೇ ನಮಕ್ ಮೀನದ್ ಮೊಸರೇ ಕಾರಣ ಆಪಿನ ಐಕದ್ ಅವೆನೊಂಜಿ ಜಾಸ್ತಿ ಯೂಸ್ ಮಲ್ಪೊಡ್ಚಿ ದಾಲ ಇಜ್ಜಿಂಡ ತರಕಾರಿಲ ಜಾಸ್ತಿ ಇಜ್ಜಿಂಡಲ ಮಲ್ಲ ಇಜ್ಜಿ ಮೊಸರೊಂಜಿ ಆ್ಯಡ್ ಮಂತುಂಡ ನಿಕ್ಲೆಗ್ ಎಡ್ಡೆ ಐನ ಟೇಸ್ಟ್ ಕೊರ್ಪುಂಡು ಪನ್ಪೆ. ಸೊ ನೆಕ್ಸ್ಟ್ ಅವಾಯ್ ಬೊಕ್ಕ ಒಂತೆ ಬೇಯೊಂದುಂಡತ ಲಾಯ್ಕ್ ಮಂತ್ ಇಂಚ ಗುಳ್ಳೆ ಬತ್ತಿ ಬೊಕ್ಕ ಇಕ್
ಟರ್ಮರಿಕ್ ಪೌಡ್ರು ಅಂಚನೆ ಬಿರಿಯಾನಿ ಮಸಾಲ ರಡ್ಡೆ ಮೆನ್ಲ ಆ್ಯಡ್ ಮಂತೊಂದುಲ್ಲ. ಯಾನ್ ಕಡೆ ಪನ್ಲಕ ನಿಕ್ಲೆಗ್ ಬಿರಿಯಾನಿದ ಮಸಾಲ ಬೋಡುಂದಾಂಡ ಎಂಕ್ ಕಮೆಂಟ್ ಮಲ್ಪಲೆ ಯಾನ್ ಏಕೋಸ್ಕರ ಸಪ್ರೇಟ್ ಆಯ್ನಂಚಿತ್ತಿನ ವ್ಲಾಗ್ ನಿಕ್ಲೆಗೋಸ್ಕರ ಮಲ್ಪುವೆ. ಅವಾಯ್ಡ್ ಬೊಕ್ಕ ಲಾಯ್ಕ್ ಮಂತುದಿಂಚ ಮಿಕ್ಸ್ ಮಲ್ಪಲೆ. ಸೊ ಸೌಂಡ್ ಎಂಚ ಬರೋಂದುಂಡತ ಸೊ ಅಂಚನೆ ಮೂಲು ನಿಕ್ಲೆಗ್ ಸೈಡ್ ಮಾತ ಎಣ್ಣೆ ಬುಡೊಂದು ಬರ್ಪುಂಡು ಅಂಚ ಪಂಡ ಅವು ಲಾಯ್ಕ್ ಮಲ್ತ್ ತಿಕ್ನೆಸ್ ಅದು ಗ್ರೇವಿ ಬೈದುಂಡು ಪಂದ ಅರ್ಥ. ನೆಕ್ಸ್ಟ್ ನೆಕ್ ನಿಕ್ಲೆಗ್ ಬೋಡುಂದಾಂಡ ಒಂಚೂರು ಕೆಲವು ಇದಕ್ಲೆಗ್ ಚಿಲ್ಲಿ ಪೂರ ಜಾಸ್ತಿ ಇಷ್ಟ ಇಪ್ಪುಂಡು ಅಂಚನೆ ಖಾರ ಮಸ್ತ್ ಇಷ್ಟ ಮಲ್ಪೆರ್ ಕೆಲವು ಜನ ಇಲ್ಲಡ್ ಅಕುಲು ಚಿಲ್ಲಿ ಬೋಡಂಡ ಆ್ಯಡ್ ಮಲ್ಪೊಲಿ. ಇಂಕೊಂತೆ ಖಾರ ಜಾಸ್ತಿ ಯಾನ್ ತಿನ್ಪೆ ಸೊ ಇಲ್ಲದ ಕುಲಾತ್ ಖಾರ ತಿನ್ಪುಜೆರ್ ಬಟ್ ಯಾನ್ ಜಾಸ್ತಿ ಖಾರ ತಿನ್ಪೆ ಅದಕ್ಕೋಸ್ಕರ ಒಂಚೂರು ಚಿಲ್ಲಿ ಪೌಡರ್ನ ಮೂಲ ಆ್ಯಡ್ ಮಂತೆ ನಿಕ್ಲೆ ಬೋಡೊಂದ ಪಾಡೊಲಿಜೆ. ಸೊ ಮೇನ್ಲಿ ಪಲಾವ್ಡು ಮಲ್ಪರೆ ಗೊತ್ತಿಪ್ಪುನ ಪಾಯಿಂಟ್ ದಾದ ಪಂಡ ಅಳತೆಗ್ ತಕ್ಕಂತೆ ನೀರು ಎಂಚ ಪಾಡ್ನಂದು ಇದು ಬಿಗಿನರ್ಸ್ ಆದಿಪ್ಪಡಿ ಎಲ್ಲ ಫಸ್ಟ್ ಟೈಮ್ ಅಡಿಗೆ ಮಲ್ಪುನಾಗ ನೀರು ಜಾಸ್ತಿ ಆಪುಂಡು ಪಲಾವ್ಗು ಅಥವಾ ಅಡಿಗೆ ಪತ್ತುನ ಆಪುಂಡು ಅಥವಾ ಅರಿ ಜಾಸ್ತಿ ಬೇಯ್ಪುನ ಅಂಚ ಪೂರ ಆಪುಂಡು ದಾಯಕ್ ಪಂಡ ಅಕ್ಲೆಗ್ ಅಳತೆಗೆ ಎಂಚ ನೀರು ಪಾಡ್ನಂದು ಕನ್ಫ್ಯೂಷನ್ ಅಡಿಪ್ಪೇರು ಅವು ಏತೊಂದು ಮಲ್ತನಲ್ಲ ಸಾಲ್ವ್ ಆವೊಂದಿಪ್ಪುಜಿ ಅಂಚಿತ್ನಕ್ಲೆ ಪೂರ ಎಡ್ಡೆ ಟ್ರಿಕ್ಸ್ ಯಾನ್ ಪಂದ್ ಕೊರ್ಪೆ ಗಮನದ ಇದಕ್ಕೇನ್ಲೆ. ಸೊ ಇತ್ತೆ ಯಾನ್ ರಡ್ಡಾರೆ ಪಾವುದಾತ್ ಅರಿನ್ ಗೆಸೊಂದೆ ರಡ್ಡಾರೆ ಪಾವುದಾತ್ ಅರಿನ್ ಯಾನ್ ಗೆಸೊಂದೆ ಅವೇ ಲೋಟಡ್ ಯಾನ್ ನಾಲರೆ ಲೋಟ ನೀರು ಪಾಡುವೆ. ಈತೆ ಎಂಚ ಬರ್ಪುಂಡು ಪಂಡ ಈತೆ ಒಂಜಿ ಲೋಟ ಯಾನ್ ಗ್ಲಾಸ್ ಅರಿನ್ ಪತೊಂಡ ಐಕ್ 2 ಗ್ಲಾಸ್ ನೀರು ಪಾಡೋಡು ಅಂಚನೆ 2 ಗ್ಲಾಸ್ ಅರಿದೆತೊಂಡ 4 ಗ್ಲಾಸ್ ನೀರು ಪಾಡೋಡು ಅಂಚನೆ 3 ಗ್ಲಾಸ್ ಅರಿ ಪತೊಂಡ 6 ಗ್ಲಾಸ್ ದಾತ್ ನೀರು ಪಾಡೋಡು. ಸೊ ಇಂಚ ಡಬಲ್ ಮಂತೊಂದು ಪೋಲೆ ಒಂಜಿ ಗ್ಲಾಸ್ ಅರಿಕ್ 2 ಗ್ಲಾಸ್ ನೀರು ಪಾಡೋಡೆ ಆಪುಂಡು. ಸೊ ಅಂಚಾದ್ ಯಾನ್ ಮುಲ್ಲ ರಡ್ಡಾರೆ ದಾತ್ ಅರಿ ಪಸೊಂದಿತ್ತೆ ಐಕ್ ಯಾನ್ 4 ಗ್ಲಾಸ್ ನೀರು ಪಾಡಿಯೆ ಒಂದು ನಿಕ್ಲೆಗ್ ಮಿನಿಮಮ್ ಆದ್ ಒಂಜಿ 3-4 ಜನಕ್ಕೆ ಆಪಿನಾತ್ ಯಾನ್ ಇತ್ತೆ ಪಲಾವ್ನು ಮಲ್ತೊಂದುಲ್ಲೆ. ಸೊ ಎಡ್ಡೆ ಟೇಸ್ಟ್ ಬತ್ತುಂಡು ಮಾತ್ರ. ಸೊ ಯಾನ್ ಮಲ್ಪುನ ಮೆಥಡನ್ನು ಫಾಲೋ ಮಲ್ಪುಲೆ ನಿಕ್ಲೆಗ್ಲ ಹೆಲ್ಪ್ ಆಪುಂಡು. ಸೊ ಅವಾಯ್ ಬುಕ್ ಯಾನ್ ನೆಟೆ ಅರಿನ್ ಪಾಡೊಂದುಲ್ಲ. ಸೊ ನೀರನ್ನು ಫಸ್ಟ್ ಪಾಡೊಲಿ ಅತ ದಾಯಿಗೆ ಅರಿನ್ ಫಸ್ಟ್ ಪಾಡ್ದರ್ ಪಂದ್ ಕೆಲವು ಜನತ ಕನ್ಫ್ಯೂಷನ್ ಇಪ್ಪುವೆರ್ ಐಕೋಸ್ಕರ ಯಾನ್ ಇತ್ತೆ ಪನ್ಪೆತೊಲಿ ದಾಯಿಗೆ ಯಾನ್ ಫಸ್ಟ್ ಅರಿ ಪಾಡಿಯ ಪಂಡ ಅವು ಗ್ರೇವಿ ಪೂರ ಲಾಯ್ಕ್ ಅರಿಕ್ ಪತ್ತುಂಡತ. ಸೊ ಐಕಾದ್ ಯಾನ್ ಫಸ್ಟ್ ಅರಿನ್ ಪಾಡೊಂದುಲ್ಲ ಅಂಚ ಪಂದ್ ಅರಿನ್ ಅಂಚನೆ ಗ್ಯಾಸ್ಡ್ ದೀವೊಡ್ಚಿ ದಾಯೆ ಪಂಡ ಅವು ಪೂರ ಕರ್ಂಚುಂಡು ಅದಕ್ಕೋಸ್ಕರ ಯಾನ್ ಜಸ್ಟ್ ಮಿಕ್ಸ್ ಮಂತುದು ಐಕಿತ್ತ ನೀರನ್ನು ಯಾನ್ ಆ್ಯಡ್ ಮಲ್ಪೆ. ಯಾಕಂದ್ರೆ ನಮ್ಮ ಏತ್ ಅಳತೆಗ್ ತಕ್ಕಂತ ದೀಯಾತುಲೆ ನೀರನ್ನು ಏತ್ ಪಾಡಿಯ ಅರಿ ಏತುಂಡು ಐತ ತಕ್ಕ ಅಳತೆಗ್ ನೀರು ಪಾಡಿಯತ್ತ ಅವೇನು ದೆತ್ತಿದಿತ್ತತ ಅವೇನು ಏಕಿತ್ತ ಆ್ಯಡ್ ಮಲ್ಪುಗ. ಅಂಚನೆ ಯಾನ್ ಮೂಲು ಸೊಸೈಟಿ ಅರೆಡ್ ಎಂಚ ಪಲಾವ್ ಮಲ್ಪುನು ಏನಲ ಇಂಗ್ರೀಡಿಯೆಂಟ್ಸ್ ಇಲ್ಲಡಿ ಪನ್ನಾಗ ಸಿಂಪಲ್ ಆದ್ ಎಂಚ ಪಲಾವ್ ಮಲ್ಪುನಂದು ಪಂದ್ ಕೊರೊಂದುಲ್ಲೆ. ಅವು ಆಯ್ಬೊಕ್ಕ ಇನ್ನ ಪಂಡ ಕೆಲವು ಜನಕ್ಕಿತ್ತೆ ಏನೊಂದು ಇಪ್ಪೊಲಿ ಎಡ್ಡೆ ಅರಿನ ಯೂಸ್ ಮಲ್ಪೊಲಿ ಅತ ಪಂದ್ ಆಂಡ ಕೆಲವು ಜನಗ್ ಎಡ್ಡೆ ಅರಿ ಕನಪುನಾತ್ ಇಲ್ಲಡ್ ಆತ್ ಉಂದು ಪೂರ ಇಪ್ಪುಜಿ ಐಕಾದ್ ಯಾನ್ ಪನ್ಪುನ ಎರೆಗ್ ದುಡ್ಡು ಕೊರ್ದು ಪೂರ ಕೆಲವು ಜನಕ್ ಕನ್ರೆ ಸಾಧ್ಯ ಆವೊಂದಿಪ್ಪುಜಿ ಅಂಚಿತ್ನ ಟೈಮ್ಡ್ ಸೊಸೈಟಿ ಅರಿಟ್ ಎಂಚನೆ ಸಿಂಪಲ್ ಆದ್ ಮಲ್ಪೊಲಿ ಅವಲ ನಿಕ್ಲೆಗ್ ಎಡ್ಡೆನೇ ಟೇಸ್ಟ್ ಕೊರ್ಪುಂಡು. ಅವಾಯ್ಡ್ ಬೊಕ್ಕ ಮೂಲು ಯಾನ್ ಉಪ್ಪು ಪಾಡೊಂದುಲ್ಲ ನಿಕ್ಲೆಗ್ ಏತು ರುಚಿಗ್ ತಕ್ಕ ಉಪ್ಪು ಪಾಡೋಡು ಆತ ಪಾಡೊನ್ಲೆ. ಎಂಕಂತೂ ಉಪ್ಪುದ ಅಳತೆಯನ್ನು ನಿಕ್ಲೆಗ್ ಪನ್ರೆ ಆಪುಜಿ ಯಾನ್ ಪಂಡ ಚಮಚದ ಅವೆನ್ ಯೂಸ್ ಮಂತುದು ಯಾನ್ ಉಪ್ಪು ಪಾಡ್ನತ್ ಎಂಕ್ ಏತ್ ಅಂದಾಜಿಗ್ ಬೋಡು ಅವೆನ್ ಯಾನ್ ಅಂದಾಜಿಗ್ ತಕ್ಕಾದ್ ಪಾಡುವೆ. ಸೊ ನಿಕ್ಲೆಗ್ ಕನ್ಫ್ಯೂಷನ್ ಇತ್ತಂಡ ಒಂತೆ ಪಾಡ್ದು ತೂಲೆ ಬೊಕ್ಕ ಟೇಸ್ಟ್ ತೂಲೆ ನಿಕ್ಲೆಗ್ ಕಮ್ಮಿ ಅಂದ್ ಅನ್ಸಂಡ ಕೂಡ ಒಂಚೂರು ಪಾಡ್ಲೆ. ಖಾಲಿ ಉಪ್ಪುದ ಟೇಸ್ಟ್ ಮಾತ್ರ ಅತ್ತಂದೆ ನಿಕ್ಲೆಗ್ ಮಸಾಲ ಕಮ್ಮಿ ಆಂಡ್ ಅಂದ್ ಎನ್ನುಂಡ ಮಸಾಲನ್ಲ ನಿಕುಲು ಆ್ಯಡ್ ಮಲ್ಪೊಲಿ ಆಂಡ ಜಾಸ್ತಿ ಆದ್ ನಿಕುಲು ಅವು ಫಸ್ಟ್ಗ್ ಎಣ್ಣೆಡ್ ಫ್ರೈ ಮಲ್ತಿಪ್ಪುನಂಗ ಪಾಡ್ದಿಪ್ಪು ಅತ್ತ ತರಕಾರಿ ದೊಟ್ಟುಗು ಅವು ಎಡ್ಡೆ ಫ್ಲೇವರ್ ಕೊರ್ಪುಂಡು. ಬಟ್ ಬೋಡಾಂಡ ನಿಕ್ಲೆಗ್ ಕಮ್ಮಿಂದ್ ಅನ್ಸಂಡ ಮಿನಿ ದಾಯೆ ಪಂಡ ಕೆಲವರು ಉಪ್ಪು ಜಾಸ್ತಿ ಇಪ್ಪುಂಡು ಅಥವಾ ಕೆಲವರು ಮಸಾಲ ಕಮ್ಮಿ ಇಪ್ಪುಂಡು. ಸೊ ಐಕೋಸ್ಕರ ಒಂಜಿ ಸಲಿ ನಿಕುಲು ಟೇಸ್ಟ್ ತೂದು ನೆಕ್ಸ್ಟ್ ಮಸಾಲಾನ್ ಪೂರ ಆ್ಯಡ್ ಮಲ್ತೊಂಡ ನಲ್ಲ ಎಡ್ಡೆ ಆಪುಂಡು ದಾಯೆ ಪಂಡ ಒರ ಕುಕ್ಕರ್ದ
ಲಿಡ್ಡನ್ನು ಕ್ಲೋಸ್ ಮಲ್ತಿ ಬೊಕ್ಕ ನೆಕ್ಸ್ಟ್ ಬೇಯ್ತದೆ ಅವು ಪಿದೈ ಬರ್ಪುಣತ. ಸೊ ಅವ ಐಕ್ ನೆಕ್ಸ್ಟ್ ನಮ್ಮ ದಾದಾಲ ಆ್ಯಡ್ ಮಲ್ಪರೆ ಹಾಪುಜಿ. ಸೊ ಐಕೋಸ್ಕರ ಇತ್ತೇನೆ ನಮ್ಮ ಪೂರ ತೂಂಡ ರಗಾಳೆ ಇಪ್ಪುಜಿ. ಸೊ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ತದು ಎಡ್ಡೆ ಕೊದಿ ಬರಡು ಎಡ್ಡೆ ಕೊದಿ ಬತ್ತಿ ಬೊಕ್ಕ ಇಂಚ ಬಬಲ್ಸ್ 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 ಬತ್ತಿ ಬೊಕ್ಕ ನೆಕ್ಸ್ಟ್ ಲಾಸ್ಟ್ ನಿಗಲು ಟೇಸ್ಟ್ ತೂವೊಂಡೆ ದಾಯೆಪಂಡ ಅವು ಫೈನಲ್ ಟೇಸ್ಟ್ ಆದಿಪ್ಪುಂಡು. ಸೊ ನೆಕ್ಸ್ಟ್ ನೆರ್ದು ನೆಕ್ಸ್ಟ್ ನಮ್ಮ ದಾದಾಲ ಮಲ್ಪರೆ ಸಾಧ್ಯ ಇಜ್ಜಿ. ಐಕೋಸ್ಕರ ಫೈನಲ್ ಯಾವುದು ಒರ ಟೇಸ್ಟ್ ತೂದು ಇತ್ತಂಡ ನಿಕ್ಲಿಗೆ ಲಾಸ್ಟ್ ರಿಸಲ್ಟ್ ಎಡ್ಡೆ ಬರ್ಪುಂಡು. ಐಡ್ ಬೊಕ ಇತ್ತೆ ಪೂರ ಪರ್ಫೆಕ್ಟ್ ಇತ್ತಂಡ ಐಕೋಸ್ಕರ ಯಾನ್ ಮೂಲು ಕೊತ್ತಂಬರಿ ಸೊಪ್ಪುನು ಲಾಸ್ಟ್ಗೆ ಆ್ಯಡ್ ಮಂತೊಂದುಲ್ಲೆ. ಕೊತ್ತಂಬರಿ ಸೊಪ್ಪುನು ದುಮ್ಮೆ ಪಾಡೊಡ್ಚಿ ದಾಯಕ್ ಪಂಡ ಅವು ಕೊದ್ದಿದು ಐತ ಫ್ಲೇವರ್ ಮಾತ ಪೂರ ಪೋಪುಂಡು. ಐಕೋಸ್ಕರ ನಿಗುಲು ಅವೆನ್ ಲಾಸ್ಟ್ಗೆ ಆ್ಯಡ್ ಮಲ್ಪಲೆ. ಕೆಲವು ಜನಕ್ಕೆ ಈ ಕುಕ್ಕರ್ದು ಎಂಚ ಯೂಸ್ ಮಲ್ಪುನ ಪಂದ್ ಗೊತ್ತಿಪ್ಪುಜಿ. ಅಕುಲು ಈನ ಮಲ್ಪಲೆ ಪಂಡ ಕುಕ್ಕರ್ ಯೂಸ್ ಮಲ್ಪರ ಪೋಡಿ ಇಪ್ಪುನಕುಲು ಉಲ್ಟಾ ಲಿಡ್ಡನ್ನು ಕ್ಲೋಸ್ ಮಂತದ್ದು ರಡ್ಡು ಸರಿ ಚೆಕ್ ಮಲ್ಪಲೆ ಪಂಡ ಇತ್ತೆನೆ ಚೆಕ್ ಮಲ್ಪುನತ್ತು ದೀ ಬೊಕ ಚೆಕ್ ಮಲ್ಪುನತ್ತು ಒಂತೆ ಒಂಜಿ 2 ಮಿನಿಟ್ ಅಂಚನೆ 3 ಮಿನಿಟ್ ಆಯ್ ಬೊಕ ಓರ ಲಿಡ್ಡನ್ನು ತೂದು ರಡ್ಡು ಸರಿ ಲಿಡ್ಡನ್ನು ತೂದು ನಿಗಲು ಕ್ಲೋಸ್ ಮಲ್ಪಲೆ ದಾಯ ಪಂಡ ಗಡಿ ಲಿಡ್ಡನ್ನು ದೆತ್ತೊಂದಿತ್ತೇನೆ ನಿಕ್ಲಿಗೆ ಬೇಯ್ಪುಜಿ. ಸೊ ಒಂದು ಕುಕ್ಕರ್ಡು ಪೋಡಿಗೆ ಇಪ್ಪುನಕ್ಲಿಗೆ ಪನ್ಯ. ಬಟ್ ಕೆಲವು ಜನಕ್ಕೆ ಕುಕ್ಕರ್ಡು ಅಭ್ಯಾಸ ಇಪ್ಪುಂಡು ಪರ್ಫೆಕ್ಟ್ ಆದಿಪ್ಪುಂಡು ಅಂಚಿತ್ ನಕ್ಲಿಗೆ ಈನ ಪನ್ಪುನ ಪಂಡ ಸೊಸೈಟಿದ ಅರಿಟ್ ಯಾನು ಒಂಜೇ ವಿಸಿಲ್ ದಿಪ್ಪುನ. ಸೊ ನಿಗಲ್ನ ಅರಿನಲ್ಲ ಬೇಗ ಬೇಯ್ಪುಜಿಂದಿತ್ತಂಡ ಮಿನಿಮಮ್ 2 ವಿಸಿಲ್ ದಿಪ್ಪುಲೆ. ಬಟ್ ಯಾನ್ ಜಾಸ್ತಿ ಅದು ಪನ್ಪುನ ಪಂಡ ಎಂಕ್ಲೆಲ್ಲಡ್ ಯಾನು ಒಂಜೇ ವಿಸಿಲ್ ದೆಪ್ಪುನ ಬೊಕ್ಕ ವಿಸಿಲ್ ದೆತ್ತಿ ಬೊಕ್ಕ ಅವೇನು ಓಪನ್ ಮಲ್ಪರ ಪೋಡ್ಚಿ ಫುಲ್ ಕೂಲ್ ಆವೊಂದು ಮುಟ್ಟ ಓಪನ್ ಮಲ್ಪುನೇ ಬುಡ್ಚಿ ಫುಲ್ ಅಲ್ಪನೆ ಗ್ಯಾಸ್ದ ಮಿತ್ತೆ ಇಪ್ಪಡು ಅವು ಕೂಲ್ ಆಯ್ ಬೊಕ್ಕ ದಿಪ್ಪುಲಿ ಬುಡಂಡ. ಐಡ್ ಬೊಕ್ಕ ನೆಕ್ಸ್ಟ್ ಯಾನ್ ಮೂಲು ರೈತಾಗ ರೆಡಿ ಮಂತೊಂದುಲ್ಲೆ ನೀರುಳ್ಳಿ ಕಟ್ ಪೀಸ್ ಮಂತದ್ದು ಕಿನ್ನೆ ಕಟ್ ಪೀಸ್ ಮಂತೊಂದ್ಲೆ ಅವಾಯ್ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಅಂತೆ ಐಡ್ ಬೊಕ್ಕ ಮುಂಚಿ ಪೋಡಿತ್ನಕುಲು ಮುಂಚಿನ ಕಟ್ ಮಂತದ್ದು ಪಾಡೋನಲ್ಲಿ ಮುಂಚಿನ ಜಾಸ್ತಿ ಅದು ಉಂಡತ ಮಸ್ತ್ ಕಿನ್ನೆ ಮಂತದ್ದು ಪಾಡೋಡು ಇಜ್ಜಿಂಡ ಅವೇನು ಸ್ಕಿಪ್ ಮಲ್ಪೊಲಿ ಇಲ್ಲಡು ಜೋಕುಲು ಮಾತ ಇತ್ತಂಡ ಜಾಸ್ತಿ ಮುಂಚಿನ ಪೂರ ಆ್ಯಡ್ ಮಲ್ಪರ ಪೋಡ್ಚಿ. ಎಡ್ರೆ ಮಲ್ತದ್ದು ಪೂರ ಮಿಕ್ಸ್ ಆಯ್ಬೇಕ ಒಂತೆ ನಿಂಕ್ಲಿಗೆ ಏತು ಬೋಡು ಆತದಕ್ಕ ಅದೊಂಚೂರು ಉಪ್ಪುನ ಪಾಡೊಂಡೆ ಜಾಸ್ತಿ ಮೊಸರಿಗೂ ಉಪ್ಪುನ ಪಾಡೋರ ಪೋರ್ಚಿ. ದಾಯಕ್ ಪಂಡ ನಮ್ಮನ ಒಂಜಿ ವೇಳೆ ಇತ್ತ ಪಲಾವ್ಗು ಮಿನಿ ಒಂಜಿ ವೇಳೆ ಉಪ್ಪು ಜಾಸ್ತಿ ಆದಿತ್ತಂಡ ಮೊಸರನ್ನ ನಮ್ಮ ತಿನ್ನಾಗ ಯೂಸ್ ಮಲ್ಪುನಾಗ ನಮಕ್ ಕರೆಕ್ಟಾದ ಅಡೆಗಡೆಗೂ ಫ್ಲೇವರ್ ಎಡ್ಡೆ ಬರ್ಪುಂಡು ತಿನ್ನಾಗಲ್ಲದಲ್ಲ ಒಂದು ಅನ್ಸುಜಿ ಉಪ್ಪಾದಿತ್ತನ ಒಂಜಿ ವೇಳೆ ಪಲಾವು ಮೊಸರು ಇತ್ತನ ಸೈಡ್ಸ್ಗೆ ದಾಲ ಇಟ್ಟು ಗೊತ್ತಾಪುಜಿ ಆಂಡ ಮೊಸರಿಗೆ ಜಾಸ್ತಿ ನಮ್ಮ ಉಪ್ಪು ಪಾಂಡ ಅವೇನು ಪಲಾವ್ಡೊಟ್ಟಿಗೆ ತಿಂದರೆ ಸಾಧ್ಯ ಆಪುಜಿ ಐಕೋಸ್ಕರ ಪಂಡೆ. ಸೊ ಅವು ಐಬಕ್ಕ ಲಾಸ್ಟ್ ಮಂತದ್ದು ಸ್ಪೂನುಡು ಮಿಕ್ಸ್ ಮಂತೊಂಡ್ಲೆ ಅವು ಆಡ್ದು ಬೊಕ್ಕ ಲಾಸ್ಟ್ಗೆ ಕೊತ್ತಂಬರಿ ಸೊಪ್ಪುನ ಮಿತ್ತು ಗಾರ್ನಿಷ್ ಮಲ್ಪಲೆ ಅವಳ ಏನು ಆ ಕಡೆ ಬೆಳ್ಳಕ ಕೊತ್ತಂಬರಿ ಸೊಪ್ಪು ನಮ್ಮ ಜಾಸ್ತಿ ಅದು ದುಂಬೆ ಪಾಡ್ನ ಹಿಡ್ದು ಲಾಸ್ಟ್ ಫ್ಲೇವರ್ ಎಡ್ಡೆ ಇಪ್ಪುಂಡು ಕೊತ್ತಂಬರಿ ಸೊಪ್ಪುದ ಐಕದು ಲಾಸ್ಟ್ಗೆ ಅವೇನು ಒಂಚೂರು ಆ್ಯಡ್ ಮಲ್ಪಲೆ. ನೆಕ್ಸ್ಟ್ ಮೂಲು ಕುಕ್ಕರ್ದ ವಿಸಿಲ್ ಏನನ್ನು ಅಂದಿತ್ತೆ ಏತು ಶೋಕ್ ಬೈದನ್ನು ಪೊಡಿ ಆದಿಂದ ನಿಗಲೇ ತೋಲಿ ಎಲ್ಲ ಜನಕ್ಕೆ ಈ ಸೊಸೈಟಿದ ಅರಿಟ್ ಇಂಚಲ ಪಲಾವ್ ಮಲ್ಪರೆ ಆಪುಡ ಪಂದು ಡೌಟ್ಸ್ ಇಪ್ಪುಂಡು ಐಕಾದೆ ಪಣೊಂದುಲ್ಲ ಎಡ್ಡೆ ಒಂಜಿ ವಿಸಿಲ್ ಎಡ್ಡೆ ಟೇಸ್ಟ್ ಬೈದುಂಡು ಅಂಚನೆ ಬೇಗಲ ಬೇಯ್ದುಂಡು. ಸೊ ಇತ್ತೆ ಸರ್ವ್ ಮಲ್ಪುಗ ಇಲ್ಲದಾಕ್ಲಿಕ್ಕೆ ಪೂರ. ಸೊ ತುಯ್ಯರತ್ತ ಫ್ರೆಂಡ್ಸ್ ಇಂಚ ಪೊಡಿ ಅದು ಬೈದುಂಡು ನಿಖಿಲು ಬೊಡಂಡ ಬಾಸ್ಮತಿ ಅರಿನ ಅಂಚನೆ ಸೋನ ಮಸೂರಿ ಅರಿ ಓವೆನ್ಲ ಯೂಸ್ ಮಲ್ಪೊಲಿ. ಬಟ್ ಯಾನ್ ಪಾಪದಕ್ಲೆಗ್ ಅಂಚನೆ ದುಡ್ಡು ಕೊರ್ದು ಅರಿನ ಮಾತ ಕಲ್ರ ಆವಂದ ಸಾಧ್ಯ ಆವಂದ ನಕ್ಲೆಗ್ ಯಾನಿನಿ ಪಂದು ಕೊರ್ನ್ಯ ನಿಖಿಲೆ ಬೊಡಂಡ ಅಂಚ ಸೋನ ಮಸೂರಿ ಬಾಸ್ಮತಿ ಅರಿನ ಪೂರ ಯೂಸ್ ಮಂತಂಡ ನೆರ್ದ್ ಡಬ್ಬಲ್ ಟೇಸ್ಟ್ ನಿಕ್ಲೆ ಕೊರ್ಪೊಡು. ಸೊ ಒಂದು ಮಾತ್ರ ಸಖತ್ತಾದಿತ್ತಂಡು ಪೊಡಿ ಅದು ಬತ್ತದು ಎತ್ತು ಟೇಸ್ಟ್ ಕೊಡ್ತುನೊಂದು ನಿಗಲ್ ಅವರ ಇಲ್ಲದ ಟ್ರೈ ಮಂತದ್ದು ತೂಲೆ ಟ್ರೈ ಮಲ್ತದ್ದು ನಿಖಿಲಿಗೆ ಪ್ರೀತಿ ಪಾತ್ರ ಆತನಕ್ಲೆಗ್ ಟೇಸ್ಟ್ ಮಲ್ಪರ ಕೊರ್ಲೆ ದಾಯಕ್ ಪಂಡ ಅಕಲ್ನ ಕಮೆಂಟ್ಸೇ ನಮಕೊಂಜಿ ಮಲ್ತನಿಕ್ ಸಾರ್ಥಕತೆ ಪಡೆಯೋಣ ಐಕೋಸ್ಕರ ಪಂಡ ಇಗ್ಲಿನ ಪ್ರೀತಿ ಮಲ್ಪನಕ್ಲೆಗ್ ಬಂಜಿ ಜಿಂಜುನೈಟ್ ಜಾಸ್ತಿ ಖುಷಿ ಕೊರಂಡ ಅಂಚನೆ ರುಚಿಯಾದ ಮಲ್ತ ಪಾಂಡ ಅಕ್ಲೆ ನಮ್ಮನ್ ಮಿತ್ತು ನಲ್ಲ ಮೋಕೆ ಜಾಸ್ತಿ ಆಪುಂಗೆ. ಸೊ ಒಂದು ಒಲ ಪನ್ಯಕ್ಕೆ ಎಂದಿತ್ತೆ.
ಸೊ ನಿಗಲ್ಲ ಅಂಚನೆ ಇಲ್ಲಾಡು ಪ್ರೀತಿ ಪಾತ್ರ ರಾಯನಕ್ಲಿಗ ಪಪ್ಪ ಅಮ್ಮಗ ಪೊರೆ ಜನಕ್ಕುಲ ಮಲ್ತದು ಅಗಲ ಮೋಕೆನ್ ಕಿಪನು ಓಕೆನಾ. ಸೊ ತುಯ್ಯರತ ಗಾಯ್ಸ್ ಇಂಥ ವ್ಲಾಗ್ ಎಂಚೈತನ್ ಬಂದು ಈ ಬಿಗಿನರ್ಸ್ ನಕ್ಲೆಗ್ ಅಂಚನೆ ಹಾಸ್ಟೆಲ್ PG ರಿಪ್ಪುನಕ್ಲೆ ಅಂಚನೆ ಕುಕಿಂಗ್ ಮತ್ತು ಕಲ್ಪೊಡೊಂದು ಮಸ್ತ್ ಇಂಟ್ರೆಸ್ಟ್ ರಿಪ್ಪರು ನಿಗ್ಲಿಗೆ ಮಾತೆರಿಗ್ಲ ಈ ವಿಡಿಯೋ ಇಷ್ಟ ಆತನ್ ಪಂದೆನೊಂದುಲ್ಲ ಇಷ್ಟ ಆದಿತ್ತು ನಾವು ಒಂಜಿ ಲೈಕ್ ಬಟನ್ ಪ್ರೆಸ್ ಮಲ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ಪುನ ಮದ ಪೊಡ್ಚಿ ಅಂಚನೆ ಶೇರ್ ಲೈಕ್ ಕಮೆಂಟ್ ಮಲ್ಪುಲೆ ಎಪ್ಪಣೊಂದು ಈ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಾಡ್ತಂದುಲ್ಲ ನೆಕ್ಸ್ಟ್ ವ್ಲಾಗ್ ಯಾನಿಕ್ಲಿಗೆ ತಿಕ್ಕು ಅಡೆ ಮುಟ್ಟ ನಿಗಲ ಸಪೋರ್ಟ್ ಇಂಚನಿ ಪಡ್ಪಣ್ಣೊಂದು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.